ಎಂಚಲ್ಲಾರು ನಿಕ್ಕಲು ಮಾತ ಯಾನು ಉಲ್ಲ ಕುಸಿಟ್ಟುಲ್ಲ ಒಕ್ಕ ನಿಕ್ಕುಲ್ಲ ಅಂಚನೆ ಕುಸಿ ಇಟ್ಟುಲ್ಲಾರು ಒಂದೇನುವೆ ಯಾನಿನ್ನೆ ಪ್ಲೀಸ್ ಫ್ರೆಂಡ್ಸ್ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಇನ್ನ ಬಂಡ ಎನ್ನ ವೀಡಿಯೋ ತೂಪುನ ಯಾವುಜಿ ಅಂಚ ಅದು ಹಿಂಗೆ ಮಸ್ತ್ ನಿಕ್ಕಲ ಸಪೋರ್ಟ್ ಬೋರ್ಡ್ ಹಿಂಗೆ ಅಂಚ ನಿಕ್ಕಲು ಮಸ್ತ್ ಶೇರ್ ಮಲ್ಪುಲೆ ಮಸ್ತ್ ಒಂದೊಂದು ವೀಡಿಯೋ ಯಾನು ಮರ್ದದೊಟ್ಟಿಗೆ ಇನ್ನೊಂದು ವೀಡಿಯೋ ಮಲ್ತೊಂದುಲ್ಲ ಈ ವಿಡಿಯೋ ಬಂಡ ಪ್ರತಿ ಒಂದು ಇಲ್ಲಾಗಲ್ಲ ಈ ವಿಡಿಯೋ ಮುಖ್ಯವಾಹಿನಿ ವೀಡಿಯೋ ಒಂದು ಈ ವಿಡಿಯೋ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಮಸ್ತ್ ಜನಕ್ಕೆ ಕಡಪುರ್ಲೆ ನಮ್ಮ ಕೊಂಜಿ ನಮ್ಮರ್ದು ಬೊಕ್ಕೊರೆಗೆ ಒಂಜಿ ಅಲ್ಪ ಅವಾರ್ಡ್ ಐಕ್ ಮಸ್ತ್ ಬಂಡ ಮಸ್ತ್ ಜನಕ್ಕೆ ಕಡಪುರ್ಲೆ ಒಂದು ಬಂಡ ನಮ್ಮನ ಮರ್ದು ಬಂಡ ಅರಮನೆಯನ್ನ ನಮಕ್ಕ ಅವನ ಮರ್ದತ್ತು ಒಂದು ನಾಯಿ ಪುಚ್ಚೆಗೆ ಬೊಕ್ಕ ಪೆತ್ತಾಗ ಬೊಕ್ಕ ಈತೆ ಕಾಪುನ ಮರ್ದು ಒಂದು ಮಸ್ತ್ ಬಂಡ ಮಸ್ತ್ ನಿಕ್ಲೆಗೆ ನಮ್ಮನೆಲ್ಲ ನಾಯಿ ಪುಚ್ಚೆಲಿ ಇಪ್ಪುವನೆ ಬಂಡ ಪೆತ್ತಾಲ ಇಪ್ಪುಂಡೆ ಮಸ್ತ್ ಅಲ್ಲಿ ಪೂರ ಮಸ್ತ್ ಪೆತ್ತ ಸಾಂಕುವೇರು ನಮ್ಮ ಪೇಂಟೆಲೆಡ್ ಪೆತ್ತ ಸಾಂಕಾರ ಆಪುಚ್ಚಿ ಅಂತೂ ನಾಯಿ ಪುಚ್ಚೆ ಇಪ್ಪುಂಡು ಅಂಡ ಈ ಐಕ್ ನಾಯಿ ಪುಚ್ಚೆಗೆ ಪೆತ್ತೊಲೆಗ್ ಪೆತ್ತಾಗ ಮೈನ್ ನಾಯಿಗಲ ಪೆತ್ತಾಗಲ್ಲ ಈ ಮರ್ದು ಮಸ್ತ್ ಉಪಯೋಗ ಆಪುಂಡು ಐನು ಯಾನು ಬೊಕ್ಕ ನೈತ ಪುದಾರ್ ಪನ್ಲೆಂದು ನಿಕ್ಕಲು ಕೇರ್ ನೋಡ್ಚಿದೆ ಬಂಡ ಪುದಾರ್ ಯಾನು ಬೋಡುಂದೆ ಪನ್ಪುಜ್ಜಿ ವೀಡಿಯೋ ತೂಲೆಂದೆ ಪುದಾರ್ ಪನ್ಪುಜ್ಜಿ ನಿಕ್ಲೆ ಫಸ್ಟ್ಗೆ ನೆಟ್ ಇಂಚಿನ ಒಂಜಿ ಮರ್ದು ನೆತ್ತ ಇಂಚ ಪುದಾರಂದು ಬಂಡ ನಿಕ್ಕಲು ಅಡೇಗೆ ಬುಡ್ದು ಉಡ್ಪಾರು ವೀಡಿಯೋ ತೂಪು ಜಾರಿ ನಿಕ್ಕಲು ವೀಡಿಯೋ ತೂಲೆ ವೀಡಿಯೋ ತೂದು ಒಂಜೊಲೆಗು ನಮ್ಮ ಕೆತ್ತ ಕೆಲವು ಇಂಗ್ಲೀಷ್ ಪೂರ ಬರನ್ನಕ್ಲೆಗೆ ಯಾನ್ಲ ಎಂಕ್ಲೆ ಇಂಗ್ಲೀಷ್ ಪೂರ ಬರ್ಪುಜ್ಜಿ ಹೆಂಗೆ ಕನ್ನಡ ಮಾತ್ರ ಓದಾರ ಬರ್ಪುನ್ ಬಿಡ್ತು ಇಂಗ್ಲೀಷ್ ಬರ್ಪುಜ ಮಸ್ತ್ ಶಾಲೆಗೆ ಪೋತುಜ್ಜಿ ಯಾನಿಗ್ಲ ಪಂತೆ ಒಂತೆ ಶಾಲೆಗೆ ಪೋತು ನೂನಾರೆ ನುಪ್ಪೇ ಇಜ್ಜಾರು ನಮಕ್ ಇತ್ತದ ಲೆಕ್ಕ ಈ ಮ್ಯಾಗಿ ನೂಡಲ್ಸ್ ಬುಡ್ಲೆ ನುಪ್ಪು ಇಜ್ಜಾಂಡು ಏತ್ ಬಂಗೋಡು ಎಂಕುಲು ನಮ್ಮೊಂಜಿ ಎಲ್ಲಿ ಪುನಗ ನಿಕ್ಕುಲ್ಲೆಗ್ ಲಂಚೆನ ಆದಿಪು ಇತ್ತೆ ಜೋಕ್ಲೆಗ್ ಬಂಗ ಬಂಡು ದಾದಂದು ಗೊತ್ತುಜ್ಜಿ ಇತ್ತೆ ಜೋಕ್ಲೆಗ್ ಇಲ್ಲಲ್ ಮಲ್ತನ ಅಡ್ಡೆ ಆವಡ್ ಸೇಮದ ಅಡ್ಡೆ ಒಂದು ಪೂರ ಆಪುನೆ ಇಜ್ಜಿ ಜೋಕ್ಲೆಗ್ ಭಕ್ತ ಪಾನಿಪುರಿ ತಿನ್ಕ ಅಂಚ ಪೂರ ಪಂಡದು ಪೂ ತಿನ್ಪುನಕಲ್ ದುಮ್ಮು ನಮ್ಮ ಮಾತೆರ್ಲ ಒಂಜಿ ಎಲ್ಲಮ್ಮ 10 ಜನ ಬಟ್ಟಾಲ್ ದೆಕ್ಕದೀಪುನ ಅಜ್ಜ ಆವಡ ಅಮ್ಮ ಆಡು ನುಪ್ಪು ಪಾರ್ದು ಓರ್ನಿ ನೂನೊಂದಿತ್ತ ಏಪನ ಉಪ್ಪು ಆಡುವೆರಂದು ಕಾತುಗುಲ್ಲ ಒಂತ ಅಂಚ ಬಟ್ಟಾಲು ದೆಕ್ಕದಿಂದ ಅಜ್ಜಿನ ಉಪ್ಪು ಆಡುವೆರ ಅತ್ತ ನಮ್ಮನ ಉಪ್ಪು ಆಡಿ ಡೊಟ್ಟಿ ಉಕ್ಲು ನೂನೊಂತ ಇತ್ತ ಅಂಚಾತ ಇತ್ತ ಒಂಜಿ ಜೋಕ್ಲೆಗ್ ಉನ್ಪಾವು ಒಡ್ಡಲ್ಲ ಮೊಬೈಲ್ ಕೈಟ್ ಕೊರ್ದು ಜೋಕ್ಲೆಗ್ ಉನ್ಪಾವು ನಮ್ಮನೆ ಅಭ್ಯಾಸ ಮಲ್ದು ನಾವು ಬಕ್ಕದಲ್ಲ ತಪ್ಪಾರ್ಲೆ ಅಭ್ಯಾಸ ಮಲ್ತಿನೆಟ್ಟು ಮಗ ಜೋಕ್ಲೆಗ್ ಜನ ಗೊತ್ತುಜ್ಜಾಂಡು ಮೊಬೈಲ್ ಬಾತೊಂದು ನೋಡೊಂದು ಐಕ್ ಪನೊಂದುಲ್ಲ ಯಾನು ಈ ವಿಡಿಯೋ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಮಸ್ತ್ ಜನಕ್ಕೆ ಈ ವಿಡಿಯೋನ ಕಡಪುರ್ಲೆ ನಮ್ಮರ್ದು ಬೊಕ್ಕರೆಗೆ ಹೆಲ್ಪ್ ಅಂಡೆ ಬೊಕ್ಕ ಹೆಂಗೆ ಪ್ಲೀಸ್ ನಿಕ್ಲ ಸಪೋರ್ಟ್ ಬೋಡು ಫ್ರೆಂಡ್ಸ್ ಈತ್ ಜನ ಹೆಂಗೆ 6,000 ಜನ ಸಬ್ಸ್ಕ್ರೈಬರ್ ನಕ್ಲ ಆತೇರು ಐಟ್ ಒಂಜಿ ವಿಡಿಯೋ ಪಾಡಿ ನೀನು 1,000 ಜನ ಅಂಡಲ್ಲ 2,000 ಜನ ಅಂಡಲ್ಲ ತೂಡುಂದು ಹೆಂಗೆ ಕೊಂಚ ಭಾರಿ ಆಸೆ ತೂ ಒಂದು ಇಜ್ಜೇರು ಬೊಕ್ಕ 10,000 ಸಬ್ಸ್ಕ್ರೈಬರ್ ಆವಡುಂದಲ ಆಸೆ ಹೆಂಗೆ ಅಂಚಾದಿಪ್ಪುನಾಗ ಬಲ್ಲೆ ಯಾನು ಎಂಚಿನೆತ್ತ ಬಗ್ಗೆ ಒಂದು ಮರ್ದು ಒಯ್ತ ವೀಡಿಯೋ ಒಯ್ತ ಮರ್ದು ಓಲ್ ತಿಕ್ಕೊಂಡು ಎಂಚ ಎಂಚ ಉಪಯೋಗ ಮಲ್ಪುನು ಬಂಡದು ಪೂರ ಯಾನ್ ತೊಚ್ಪಾವೆ ಬಲ್ಲೆ ಪೋಯಾನ್ ಮರ್ದ ಬಗ್ಗೆ ನಿಕ್ಲೆ ತೊಚ್ಪಾವೆ ಬಲ್ಲೆ ಆಯ್ತು ವೀಡಿಯೋ ಮಲ್ತದಲ್ಲ ಪಾಡುವೆ ಒಂಜೋಲೆಗ್ ನಿಕ್ಲೆಗ್ ನಮಕ್ ಅವು ಯಾನ್ ಪಂಡೆ ಇಂಗ್ಲೀಷ್ ಗೊತ್ತಿಜ್ಜನ್ನಾಕಲ್ಲ ಏರೆ ನಮ್ಮ ಜೋಕುಲು ಇಪ್ಪುವನೆ ಅದೇ ಇಂಗ್ಲೀಷ್ ಕಲ್ದು ನಾಕ್ಲಿ ಜನ ಫ್ರೆಂಡ್ಸ್ ನಾಕ್ಲೆ ಕಾಣಲ ಆ ವೀಡಿಯೋನ ಕಡಪುರ್ದು ಆಯ್ತಾ ಪುದಾರೆಂಜಿನ ಅಂದು ಕೇಳಲಿ ಎಂಡನೆ ಕೂಡ ವಾಪಸ್ ಪುದಾರೆಂಜಿನ ಅಂದು ಕೇರ್ ನೋಡ್ಚಿ ಎಂಕೆ ಇಂಗ್ಲೀಷ್ ಬರ್ತಿಜಂಡ್ರೆ ನನ್ನ ಜೋಕ್ಲೆ ಬರ್ಪುಂಡು ಇಂಗ್ಲೀಷ್ ಕಲ್ದೇರ್ ಹಾಕಲ್ಲ ಆಂಡಲೆ ಆನ್ ಪುದಾರ ಆಯ್ತಾ ಪನ್ಪುಜ್ಜಿ ದಾಯ ಬಂಡ ನಿಕುಲೆ ತೂಲೆ ನಿಕುಲು ಮೆಡಿಕಲ್ ಇಡ್ಬೋದು ನೆತ್ತ ಒಂದು ಮರ್ದು ಕೊರ್ಲೆ ಅಂದು ಬಂಡಲ ಕೊರ್ಪೇರು ಬೊಕ್ಕ ಅವು ಏತು ಸಮಯ ಪಾಡೋಡು ಎಂಜಿನ ದಾದ ಬಂದು ಯಾನು ಈ ವಿಡಿಯೋಡು ನಿಕ್ಲಿಗೆ ತೋಚ್ಪಾವೆ ಬಲೆ ಪೋಯಿ ಬೊಕ್ಕ ಏರ್ ಪೂರ ವೀಡಿಯೋ ಪಾಡಂದ ಉಂತದಾರ ಅಕಲ್ ಮಾತೆರ್ಲ ವೀಡಿಯೋ ಪಾಡೊಂದು ಉಪ್ಪುಲೆ ಒಂಜತ್ತೊಂದಿನ ನಮ್ಮನಲ ವೀಡಿಯೋ ರೀಚ್ ಆಪುಂಡು ಏರ್ಲ ಉಂತ ಹೊರ್ಚಿ ವೀಡಿಯೋ ಪಾಡೊಂದೆ ಉಪ್ಪುಲೆ 2 ದಿನ ಒಕ್ಕಾರ 3 ದಿನ ಒಕ್ಕಾರ ಅಂಡಲ ವೀಡಿಯೋ ಪಾಡೊಂದೆ ಉಪ್ಪುಲೆ ಅಂಚನೆ ಮಾತೆರ್ಲ ಯಾನೊಂಜಿ ವೀಡಿಯೋ ಒಂಜಿನಿ ಮಲ್ತೊಂದುಲ್ಲ ಏನು ಮಾತೆರ್ಲ ಪ್ರತಿ ಒರಿಲ ತೂಲೆ ಅಂಚನೆ ನಮ್ಮ ಸುರು ಮಲ್ಪುಗ ಈ ವಿಡಿಯೋ ಬಲ್ಲೆ ಸ್ಟಾರ್ಟ್ ಮಲ್ಪುಗ ತೂಲೆ ಈ ಪ್ರಾಡಕ್ಟ್ ದ ಪುದಾರ್ ತೂಲೆ ಸರಿ ತೂಲೆ ಓಕೆ ಎಂಕ್ಲೆ ಗೊತ್ತಾಯಿಜ್ಜಿ
ಎಂಕ್ಲೆ ಕೂಡ ಕಡಪುರ್ಲೆ ಮೇಡಮ್ ಒಂದು ಪಂಡ್ರೆ ಇಜ್ಜಿ ಐಕೆ ಕ್ಲಿಯರ್ ತೂಲೆ ವೀಡಿಯೋ ಮಲ್ತದೆ ಪಾಡು ಎನಿಕ್ಲೆಗೆ ನಾನು ಕ್ಲಿಯರ್ ತೂಲೆ ಎಂದು ಎಂಜಿನೆ ಕಾಪುಂಡು ಈ ಮರ್ದನ್ನು ಮಣ್ಣುಂಡ ಎಂಜಿನೆ ಕಾಪುಂಡು ಪನ್ಪೆ ನಿಕ್ಲೆ ನೆತ್ತ ಉದಾರ್ ತೂನಾಗನೆ ಗೊತ್ತಾವು ಎಂಜಿನೆ ಕಾಪುಂಡು ತೂಲೆ ಕರೆಕ್ಟ್ ತೂಲೆ ಇದಾಯ್ಬೋದು ವೀಡಿಯೋ ಮಲ್ಪರ ಗೊತ್ತುಜ್ಜಿ ಇಂಕ್ ಭಾರಿ ಬರ್ಸ ಬರೋನ್ನುಂಡು ಅಂಚಾದ ಮೂಲೆಯಾನ ನೆತ್ತ ಪುದಾರ್ ತೂಲೆ ನಿಕ್ಲೆ ಕರೆಕ್ಟ್ ತೋಜುಂಡು ನೆನ್ನ ಕ್ರೀಮ್ ಸಾಟ್ ಹಾಕಿದ್ದು ಮೆಡಿಕಲ್ ಕೊನೋದು ಪಂಡಲ್ಲ ಈ ಮರ್ದನ್ ಕೊರ್ಪೇರು ಒಂದು ಇಂಜಿನೆ ಕೊಡೆಯನ್ನ ನೆತ್ತ ಕೊಟ್ಟೋದೆತ್ತದಲ್ಲ ಪಾಡುವೆ ನಿಕ್ಲೆಗೆ ಸಪ್ರೇಟ್ ಕ್ಲೀನ್ ತೋಜೊಂದುಂಡು ಮಕ್ಕ ಪಿದಾಯಿಡ್ ವೀಡಿಯೋ ಮಲ್ಪರ ಗೊತ್ತುಜ್ಜಿ ಬರ್ಸ ಬರೋಂದುಂಡು ಅಂಚ ಮಸ್ತ್ ಒಂತೆ ಬರ್ಸ ಪಿದಾಯ ಬರೋನ್ನುಂಡು ನೆತ್ತ ಫೋಟೋ ಕೂಡ ಅನ್ನಿಕ್ಲೆಗ್ ತೆತ್ತದು ಪಾಡುವೆ ನೆತ್ತ ಆತನ ಅನ್ನಿಕ್ಲೆಗ್ ಮೆಡಿಕಲ್ ಪೋಂಡ ನೆನ್ನ ಒಂದು ತಿಕ್ಕುಂಡು ಮರ್ದ ಒಂದು ಅದಕ್ಕೆ ಪೂರ ಆಪುಂಡು ಬಣ್ಣುಂಡ ನೆನ್ನ ಪುಚ್ಚದ ಮೇಟ್ ಪೇನ್ ಬೊಕ್ಕ ಉಂಗು ಪೂರ ಉಂಗಿಪ್ಪುಜಿ ಪುಚ್ಚದ ಮೇಟ್ ಪೇನ್ ಇಪ್ಪುಂಡು ನಮ್ಮ ಇಲ್ಲದೊಲೆ ಕಟ್ಟುಬಾರ್ದು ಸಾಂಕುನ ನೆಟ್ ಪುಚ್ಚೆಲ ಡಾವಾಡು ನಾಯಿ ಡಾವಾಡು ಪೇನ್ ಇತ್ತಂಡ ಐನ್ ಒಂದು ಶ್ಯಾಂಪುದ ಲೆಕ್ಕ ಮಸ್ತ್ ಒಂದು ಅಲವೇರದ ಲೆಕ್ಕ ಞೋಲಿ ಉಂಟು ಮಸ್ತ್ ಅಂಚೆ ಶ್ಯಾಂಪುಂದು ನೆನ್ನ ನಾಯಿಗೆ ಪಾಡ್ದು ಒಂಚೂರು ಕಲ್ಲಡ್ಡದು ಪಾಡ್ದು ಒಂಜಿ 4 ಗಂಟೆ ಬುಡ್ದು ನಾಯಿಂದ ಎಕ್ಕೋಡು ಐಡ್ದು ಬೊಕ್ಕ ಒಂದು ಪುಚ್ಚೆನ್ ಲಂಚೇನೆ ಮೀಪ ಒಡ್ಡ ಪೇನ್ ಇತ್ತಂಡ ಒಂಜಿ 4 ಗಂಟೆ ಬುಡ್ದು ಚಂಡಿ ಮಲ್ತದು ಮೇಲಿಗೆ ಅಪ್ಲೈ ಮಲ್ಪೋಡು ಪುಚ್ಚೆದ ನಾಯಿದ ಮೇಲಿಗೆ ಪಾಡೋಡು ಪಾಡ್ದು ಒಂಜಿ 4 ಗಂಟೆ ಬುಡ್ದು ನಮ್ಮ ಕುಡ್ಡ ಒಂದು ನೆನ್ನ ಮೀಪಾವೋಡು 4 ಗಂಟೆ ಬುಡ್ದು ಸರಿ ಪಾಡ್ದು ಬಿಡೋಡು ಒಂಜಿ 4 ಗಂಟೆ ಐಡ್ದು ಬೊಕ್ಕ ಮೀಪಾವೋಡು ಐಡ್ದು ಬೊಕ್ಕ ಒಂಜಿ ವೇಳೆಗು ಪೆತ್ತಾಗಿತ್ತುಂಡಲ್ಲ ಅಂಚೆನೆ ಮಲ್ಪೋಡು ನೆನ್ನ ಕಲಡದು ಒಂಜಿ 4 ಗಂಟೆ ಬುಡ್ದು ಕಲಡದ ಏನು 4 ಗಂಟೆ ಬುಡ್ದು ನೆನ್ನ ಪೆತ್ತ ಅಂತ ಎಕ್ಕೋಡು ಪೆತ್ತ ಆವಾಡು ಕಂಜಿಗೆ ಆವಾಡು ಇತ್ತಂದಂಡ 4 ಗಂಟೆ ಬುಡ್ದು ನಿಕುಲು ಪೆತ್ತ ಅಂತ ಎಕ್ಕಲೆ ಅರ್ಧ ಗಂಟೆ ಬುಡ್ದು ತೆಕ್ಕಂಡಲ್ಲ ಹಾಕೊಂಡು ಪಾರ್ದಾಯಿನಿ ಅರ್ಧ ಗಂಟೆ ಬುಡ್ದೇ ತೆಕ್ಕಲೆ ಪಾರ್ದಾಯಿನಿ ಪೆತ್ತಾದ ಒಂಜಿ ಉಂಗುಲ ಇಪ್ಪುಜಿ ಎಂಕ್ ಪಂಡೆ ಆನೇನು ಕನತ್ತು ದಾಯ ಬಂಡೆ ಎಂಗ್ಲ ರೂಬಿನ ಮೇಲ್ಡು ಮಸ್ತ್ ಉಂಗಿತ್ತುಂಡು ಐದು ಒಕ್ಕ ಆಂಡಲ ಆಯನ ಉಂಗು ಮಾತ್ರ ಪೋಯಿಜಿ ದಾಯಣ ಮಸ್ತ್ ರೋಮ ಇತ್ತುಂಡು ಯಾನು ಒಂಜಿ ವೀಡಿಯೋ ಪಂದಿತ್ತೆ ಮಸ್ತ್ ರೋಮ ಇತ್ತುಂಡು ಆಯನ ರೋಮನಿತ ಕತ್ತೆ ಇರ್ದೆ ಎಂಕುಲು ಪೂರ ದೇಯ್ದ ಅಡೆಗೆ ನೆಕ್ ಪೋದೆ ದೇಯ್ದ ನಾಯ್ದ ಸಾಪು ಪೋದೆ ದೇಯ್ದ ಎಂಕುಲು ಅಂಚದಕ್ಕುನಾಗ ಐರ್ದು ಬೊಕ್ಕ ಕುಡ ಉಣ್ಗೆಲೆಲ್ಲಿ ಇತ್ತುಂಡು ಆಯನ ಮೇಲ್ಡು ಬೊಕ್ಕ ಪೇನ್ಲ ಪೂರ ಒಂದೊಂದು ಚೂರು ಚೂರು ಇತ್ತುಂಡು ಅವು ಪೂರ ನೆನ್ನ ಮೀಪ ನೆಟ್ಟೆ ಮೀಪ ಒಂದುಲ್ಲೆ ನಿತ್ತೆ ಕುಡ ಯಾನು ಇದೆತ್ತಿ ಓಡೊಂದುಲ್ಲ ದಾಯವಂಡ ಕುಡ ಯಾನ ರೋಮ ಬತ್ತಿನ ಮೀಪಾರ ಆಪುಂಡು ಇತ್ತ ಯಾನು ಇತ್ತ ನೆಟ್ಟೆ ಮೀಪ ಒಂದುಲ್ಲ ಇತ್ತ ಕುಡಾಯಾಗ ರೋಮ ಬೈದುಂಡು ರೂಬಿಗೆ ಅಂಕಲ್ನ ಐರ್ದು ಬೊಕ್ಕ ನೆನ್ನೊಂದು ದೆತ್ತಿ ಓಡು ರೋಮ ಬತ್ತಿ ಒಕ್ಕ ನೆಟ್ಟೆ ಮೀಪ ಓಡು ಉಂಗು ಪೋನೆಟ್ಟ ಮೀಪ ಅಣ್ಣಂಡು ಇತ್ತು ದಾಲ ಇಜ್ಜು ಉಂಗಾಡು ಪೇನಾವಾಡು ದಾಲ ಎಂಕಲ್ನ ರೂಬಿನ ಮೇಲ್ದು ಇಜ್ಜಿ ಬೊಕ್ಕ ಎಂಕ್ಲ ಪುಚ್ಚದ ಮೇಲ್ದು ನುಂಗು ಬೊಕ್ಕ ಪೇನ್ ಪೂರ ಆಪುಜಿ ಎಂಕುಲು ಹೆಚ್ಚ ಕಟ್ಟದೆ ಪಾಡ್ನ ಅಂಚ ಕ್ಲೀನ್ ದೀಪ ಎಂಕುಲು ಅಂಚಾದ ದಾಲ ಆಪುಜಿ ಐರ್ದು ಬೊಕ್ಕ ಪೆತ್ತದ ಮೇಲ್ಡಂತ ಉಂಗೆ ಇಜ್ಜಿ ಯಾನ್ ಪೆತ್ತನ್ಲ ಪಿದಾಯಿ ಕಟ್ಟುಜ್ಜಿ ಕಿದ್ದೆಟ್ಟೆ ಇಟ್ಕೊಂಡು ಬೊಕ್ಕ ಇತ್ತೆ ಬರಿಪ್ಪೆ ಅಂಚಾದ ಯಾನ್ ಪೆತ್ತನ್ ಸೋಕು ದೆಕ್ಕುವೆ ಅಂಚಾದ ಪೂರ ಉಂಗಿಪ್ಪುಜಿ ಬೊಕ್ಕ ಅವು ಕಂಜಿ ಬಾಡಿನಪ್ಪಾಗಲ ಬೆಂಜಾಲಂಚ ಎಲ್ಲಿ ಉಂಗುಲು ಇತ್ತುಂಡಲ್ಲ ಬೆಚ್ಚನೀಡು ನಮ್ಮ ಒಂಜಿ 4-5 ದಿನ ಮೀಪಾವ ಸೋಕು ಮಲ್ತದ ಅಪ್ಪಾಗ ಉಂಗ ಒಂದು ಪೂರ ಪೋಪುಂಡು ಐರ್ದು ಬೊಕ್ಕ ಉಂಗು ಕೂಡ ಆಪುಜಿ ಅಂಚಾದಿಪ್ಪುನಾಗ ನಿಕುಲು ಈ ಒಂಜಿ ಪ್ರಾಡಕ್ಟ್ ತರ್ಪ ತೂಲೆ ಏರಾಂಡಲ್ಲ ನಾಯಿ ಪುಚ್ಚೆಲೆಡ ಮೆತ್ತೆ ಉಂಗು ಅವು ದಾಲ ಇತ್ತುಂದಂಡ
ಖಂಡಿತವಾದಲ್ಲ ಪೇನ್ ಉಂಗು ದಾದೆತ್ತಂಡೆಲ್ಲ ಪೋಪುಂಡು ಒಂಜೋಲಗು ನಮ್ಮನೆ ಇಲ್ಲಾಡು ಕೆಲವು ಇಲ್ಲಿ ನಾಯಿ ಪುಚ್ಚೆನ ಕಟ್ಟದು ಬಾಡಿನ ಅಲ್ಪ ಪೂರ ಉಂಗಿಪ್ಪುಂಡು ಐಕ್ಲಂಚೇನು ಒಂಚೂರು ನೆನ್ನೆ ಬೆಚ್ಚನೆಡ್ಡು ಪಾರ್ದು ಶ್ಯಾಂಪು ದಲೆ ಕಾಪುಂಡು ಕಲಡನಾಗ ಸಾಬುನ್ ದಲೆಕನೆ ಶ್ಯಾಂಪು ಎಂಚ ನೂರ ಆಪುಂಡು ಅಂಚೆನೆ ಆಪುಂಡು ಅಡೆಗೆ ರಟ್ಟಾದ ಅರ್ಥದ ಗುಡಿ ಅಡ್ಡಲ್ಲ ಉಂಗು ಪೋಪುಂಡು ಒಂದೊಂಜಿ ಮಲ್ತು ತೂಲೆ ಗ್ಯಾರಂಟಿ ಇಂದು ಉಂಗು ಆಪುಂಡು ಈ ಮರ್ದು ಮಲ್ತು ಈ ನೆನ್ನೆ ಮಲ್ತು ತುಯ್ಯಡ್ಡ ನಾಯಿ ಪುಚ್ಚೆ ಗಾವಾಡು ಬೊಕ್ಕ ಪೆತ್ತಗಾವಾಡು ಖಂಡಿತ ಉಂಗು ಪೋಪುಂಡು ದಯ ಬಣ್ಣ ಮನ ಪೆತ್ತಲೆಡ್ ನಾಯಿ ಪುಚ್ಚೆಲೆಡ್ ಪೂರ ಉಂಗಿತ್ತಂಡು ಅವು ನಮ್ಮನ ಮೇಲ್ಗೆಲ್ಲ ಬತ್ತು ತುಚ್ಚುಂಡು ಅಲ್ಪ ಗಜ್ಜಿದಲೆ ಕನೆ ಆಪುಂಡು ನಮ್ಮ ಮೇಲ್ಗಿಲ್ಲ ಐಕ್ ಸಲ ಅದು ಮನೊಂದುಲ್ಲ ಯಾನು ನೆನ್ನ ಖಂಡಿತವಾದ ನೆನ್ನು ನಿಕ್ಲೆಗ್ ವೀಡಿಯೋಡು ನೆನ್ನ ಅರ್ಥ ಆಯ್ಜಿಂದ ಕೂಡ ಏನು ಫೋಟೋದೆತ್ತದ್ದು ವೀಡಿಯೋಡು ಮಾಡುವೆ ಒಂಜಿ ಎರಡು ಫೋಟೋದೆತ್ತದ್ದು ವೀಡಿಯೋಡು ಮಾಡುವೆ ನಿಕ್ಲೆ ಗೊತ್ತಾಯ್ಜಿಂದ ನಿಕ್ಲ ಫ್ರೆಂಡ್ಸ್ನ ಹಾಕ್ಲೆ ಕಡಪುರ್ಲೆ ಹಾಕ್ಲೆಗ್ಲ ನೆತ್ತ ಪ್ರಯೋಜನ ಆಪುಂಡು ಬೊಕ್ಕ ಮೆಡಿಕಲ್ ಹೋದು ಪಂಡಡ್ಡಲ್ಲ ಆಪುಂಡು ಎಂಕ್ಲೆಗ್ ಅಂಚಿನ ನೆನ್ನ ವೀಡಿಯೋನು ಆಯ್ತಾ ಫೋಟೋ ಸ್ಕ್ರೀನ್ ಶಾಟ್ ಹಾಕಿದ್ದೆತ್ತದ್ದು ಫೋಟೋ ಬತ್ತೊಂದು ಒಂದು ಕ್ರೀನ್ ಶಾಟ್ ಹಾಕಿದ್ದು ನೆತ್ತ ವೀಡಿಯೋ ದೆತ್ತದ್ದು ಮೆಡಿಕಲ್ ತೋಚ್ ಪಂಡಲ್ಲ ನಿಕ್ಲೆ ಕೊರ್ಪೆ ರೋಲ್ ಬಾಂಡಲ್ಲಿ ಇಪ್ಪುಂಡು ನೆಕ್ ರೇಟ್ ಮಾತ್ರ ಮಸ್ತ್ ರೇಟ್ ಉಂಡು ನೆಕ್ ಮಸ್ತ್ ಎಲ್ಲಿಡ್ ಬರುತ್ತೆ ತೋಜು ಒಂದು ಇಜ್ಜೆ ಎಂಕ್ ರೇಟ್ ನಿಕ್ಲೆಗೆ ಅವ್ರಿಗೆ ನಾನು ಗೊತ್ತಾಗ್ಬಿಡು ರೇಟ್ ಏತು ಎಲ್ಲಿ ನೆಡ್ದು ಮಲ್ಲ ಬೋಂಡಲ್ಲ ಪೂರ ಉಂಡು ನೆನ್ನ ನೆಕ್ಕಲು ಮಲ್ಪುಲೆ ಈ ಮರ್ದನ್ ಮಲ್ತಾರಂದ ಗ್ಯಾರಂಟಿ ನಾಯಿ ಪುಚ್ಚೆಲೆಗೆ ನಮ್ಮ ಉನ್ಗುಲ ಆರೆ ಬಲ್ಲಿ ಎಡ್ಡಾತಿ ಇಲ್ಲಾಡು ಜೋಕುಲು ಪೂರ ಪತ್ತಂಡು ಅಕ್ಕಲ ಮೇಲ್ದಲ್ಲ ಉನ್ಗ ಹಾಕೊಂಡು ಪೆತ್ತಲಂಚೆನ್ನ ಬೊರಿನಾಗ ಅತ್ತನ ಕಂಜಿನ ಪೂರ ನಮ್ಮ ಮಸ್ತ್ ನಮ್ಮ ಜೋಕುಲ್ ಲೆಕ್ಕನೆ ಮೋಕೆ ಅಲ್ಪ ಕಂಜಿನ ಪೂರ ಎಂಕಲ್ನಲ್ಲ ನಮ್ಮನಿಲ್ಲದಲ್ಲ ಕಂಜಿನ ಎನ್ನ ಮೈತನನ ಜೋಕುಲು ಎನ್ನ ಜೋಕುಲು ಪೂರ ಅವರ ಪಾರು ಹೋದವರ ಕಿಸ್ಕೊರ್ರೆ ಉಂಡಕ್ಲೆ ಕಂಜಿಗೆ ಎಲ್ಲಿಯ ಕಂಜಿಗೆ ಪೆತ್ತಾಂಡಲ ಪೋಡ್ಗೆ ಹಾಕೊಂಡು ಕಂಜಿನ ಪೋಡ್ಗೆ ಹೆಜ್ಜಾಕ್ಲೆ ಗಂಜ ಅದಕ್ಕೋಸ್ಕರ ಈ ಮರ್ದನ್ ನಿಕ್ಕಲು ಮಲ್ತು ತೂಲೆ ಖಂಡಿತ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಮಸ್ತ್ ಹೆಂಗೆ ಸಪೋರ್ಟ್ ಮಲ್ಪಲೆ ಪೆತ್ತೋಲಿತ್ತನೆಲ್ಲಾಡು ಈ ಮರ್ದು ಬೋರ್ಡೆ ಆಪುಂಡು ನಾಯಿ ಇತ್ತಂಡಲ ಅಂಚೆನೆ ಈ ಮರ್ದನ್ ನಿಕ್ಕಲು ಕೊನೋ ತೂಲೆ ಕನ ಪ್ರತಿ ಓರಿನ ನಾಯಿ ಪುಚ್ಚೆ ಎತ್ತನಾಕಲ್ಲ ಪೆತ್ತ ಎತ್ತನಾಕಲ್ಲ ಈ ಒಂಜಿ ಮರ್ದನ್ ಶ್ಯಾಂಪು ದಲ ಕೊಂಡುಂಡು ನೆನ್ನ ಕೊನೋ ತುಯ್ಯರ್ನಂಡ ಒಂಜಿ ಒರ್ರತ್ತು ಒಂಜಿ ರಡ್ಡು ಒಂಜಿ ವಾರಕ್ಕೊರ ಮೀಪಾತೂಲೆ ಯಾನ್ ಮಾತ್ರ ಎಂಕ್ಲ ರೂಬಿ ಇಲ್ಲದೊಲ ಉಪ್ಪು ನೆಡ್ದು ಎರಡು ದಿನಕ್ಕೊರ ಮೀಪಾವ್ಯಾನ್ ಎರಡು ದಿನಕ್ಕೊರಲ್ಲ ಪಾಡೊಂದುಲ್ಲ ಎಡ್ಡೆ ಆಪುಂಡು ಕಿರ್ಮುನ ಪೂರ ಇಪ್ಪುಜಿ ಪಾಪ ಐಕ್ಲೆಗ್ಲ ನಮ್ಮ ಲೆಕ್ಕನತೆ ಐಕುಲ್ಲ ಕಿರ್ಮುಂಡ ಬಾಯಿಲ್ಲ ಬರ್ಪುಜಿ ಪಾಪ ಪನಾರೆ ಹಂಚಾದ ಮಸ್ತ್ ನಿಕ್ಲೆಗ್ ಈ ವಿಡಿಯೋನ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪುಲೆ ಬೊಕ್ಕ ಫಸ್ಟ್ ಟೈಮ್ ಏರ್ ಪೂರನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲೊಂಜಿ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಕೂಡ ನೆಕ್ಸ್ಟ್ ವೀಡಿಯೋ ತೂನಾಗ ನಿಕ್ಲೆಗ್ ಕಮೆಂಟ್ ಕೂಡ ಮಾತೆರ್ಲ ಮಲ್ಪುಲೆ ಬೊಕ್ಕ ಒಂಜಿ ಪ್ಲೀಸ್ ಲೈಕ್ ಕೊರ್ಲೆ ಲೈಕ್ ಕಮ್ಮಿ ಆಪುಂಡು ಒಂಜಿ ಮಾತೆರ್ಲ ಏರ್ ಪೂರ ವೀಡಿಯೋ ತೂವೊಂದುಲ್ಲಾರ ಅಕ್ಲು ಮಾತೆರ್ಲ ಒಂಜಿ ಲೈಕ್ ಕೊರ್ಲೆ ಎಂಕ್ ಬೊಕ್ಕ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಇತ್ರೋಡ್ ಎಂಚನಿಕ್ಕುಲು ಎಂಕ್ ಸಪೋರ್ಟ್ ಮಲ್ತೊಂದಿತ್ತಾರೆ ಅಂಚೆನೆ ಪ್ರತಿ ಒರಿಲ್ಲ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಮಾತೆರ್ಲ ಎಂಕ್ ನಿಕ್ಕಲ್ನ ಸಪೋರ್ಟ್ ಮುಖ್ಯ ಫ್ರೆಂಡ್ಸ್ ಎಂಕ್ ಮಾತೆರ್ಲ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಬೊಕ್ಕ ಏರ್ ಪೂರ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಅಂಚೆನೆ ಈ ವಿಡಿಯೋ ನಾನು ಮುಗಿತೊಂದುಲ್ಲ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕಗ ಮಾತೆರೆಗಲ್ಲ ಪೊಲಲ್ದಮ್ಮ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರತು ಕಾಪಾಡೋದೊಂದು ಕೇನೊಂದುಲ್ಲೆ ಬಾಯ್ ಫ್ರೆಂಡ್ಸ್.